ಹಾಯ್ ಮಾತೆರೆಗ್ಲ ನಮಸ್ಕಾರ ನಿಖುಲ್ ಮಾತಾ ಎಂಚವಲ್ಲಾರ ಸೌಖ್ಯಾತೆ ದಾದಪ್ಪ ಇನಿ ದೀಕ್ಷಕ ಪಾರ್ಲರ್ ಡುಕುಲೊಂದು ವೀಡಿಯೋ ಮನ್ಪುಲೆಕ ಉಂಡು ಎಸ್ ಅಂದ್ ಯಾನು ಪಾರ್ಲರ್ ಡುಕುಲೊಂದು ಇನಿ ವೀಡಿಯೋ ಮಂತೊಂದುಲ್ಲೆ ಯಾನು ಫಸ್ಟ್ ಟೈಮ್ ಒಂಜಿ ಪಾರ್ಲರ್ಗೆ ಪೋದು ಮೇಕಪ್ ಮಂತೊಂದುಲ್ಲೆ ಅಪ್ಪಣ ಮ್ಯಾರೇಜ್ಗೆ ಎಸ್ ಯಾನು ಮ್ಯಾರೇಜ್ಗೆ ಎಂಕ್ಲ ಇಲ್ಲಾಗೆ ಬತ್ತಿರ್ತಾರೆ ಅದ ಯಾನು ಫಸ್ಟ್ ಟೈಮ್ ಒಂಜಿ ಪಾರ್ಲರ್ಗೆ ಪೋದು ಮೇಕಪ್ ಮಂತೊಂದಿಪ್ಪುನು ಏನೋ ಹೋಲ್ ಎಕ್ಸ್ಪೀರಿಯನ್ಸ್ ಎಂಚ ಇತ್ತನ ಪಂಡದು ಯಾನೊಂಜಿ ಈ ವಿಡಿಯೋದ ಮೂಲಕ ನಿಕ್ಲೆಗ್ ತೋಜಾ ಒಂದುಲ್ಲೆ ಬೊಕ್ಕ ಒಂಜಿ ಪನ್ಪುನಾಡ ಎಂಕ್ ಮೇಕಪ್ ಮಂತಿನಾರು ಕಟಪಾಡಿದ ಉಡುಪಿದ ಕಟಪಾಡಿದ ದೀಕ್ಷಿತ ಪನ್ಪುನಾರು ಅರ್ನೊಟ್ಟುಗು ಕುಡೋರ್ತಿ ವರ್ಕರ್ ಶ್ವೇತಾ ಪಂಡದ ಅಲ್ಲ ಮೇರೆ ಕುಡೋರ್ತಿ ದೀಕ್ಷಿತ ಪಂದು ಉಲ್ಲೇರು ಆರು ಎನ್ನ ಉದರ್ದಾರೆ ಆಂಡ ಮಸ್ತ್ ಫ್ರೆಂಡ್ಲಿ ಆದೆ ನನ್ನ ಟ್ರೀಟ್ ಮಾಡ್ತೇರು ಅರ್ನ ಹೋಲ್ ಟೀಮ್ ಎಂಚಿನ ಉಂಡು ಅವು ಮಾತ್ರ ಅಮೇಝಿಂಗ್ ಆದಿತ್ತನು ಫುಲ್ ವೀಡಿಯೋ ತೂಲೆ ನಿಕ್ಲೆಗೆ ಗೊತ್ತಾಪುಂಡು ಯಾನೊಂಜಿ ಏತ್ ಎಂಜಾಯ್ ಮಲ್ತೆ ಪಂಡದು ಲೆಟ್ಸ್ ಸ್ಟಾರ್ಟ್ ಮೈ ವಿಡಿಯೋ. ಎಂಚ ಉಂಡು ಎನ್ನ ಲುಕ್ಕು ಶೋಕುಂಡ ಫೋಟೋಸ್ ಬೋಡ ನೆಕ್ಸ್ಟ್ ವೀಡಿಯೋ ಫೋಟೋಸ್ ಶುಕ್ ಶುಕ್ಕದ ಬರ್ಪುಂಡು ಯೂಟ್ಯೂಬ್ ಕ್ಯಾಮರಾ ತಗೋಡೆ ಕಲ್ಪರ್ದು ಕ್ಯಾಮರಾ ತಗೋ ಸರಿಯಾ ಮೆಲ್ಲಗೆ ತಾನೆ ಇದು ಸ್ಪೀಡ್ಗೆ ತಂದಿಲ್ಲ ರಾತ್ರಿ ಸ್ಲೋರಿಗೆ ತಾನೆ ಓಕೆ ಇದೆ ಮೂಮೆಂಟ್ ಬಂದ್ರೆ ಫ್ರೀ ಏನಾದ್ರು ಹಿಂಗೆ ಟಕ್ ಆತೇನಾ ಆತ ತೂಡ ಆತು ಇದೇನಾಗ ಬಂದ್ರೆ ಹಿಂಗೆ अरे वो का एडिटिंग स्लो पार्ट लग गया इसका है ना ನಾನಿದಾಗ ಕಸ ಅಂತ ತಿನ್ಸ್ಕೊಂಡೆ ದೀಕ್ಷಕ್ಕ ಅದು ಕಸ ಅಂತ ಈಗ ಬೆಳಿಗ್ಗೆ ಹಾಕಿ ಮತ್ತೆ ಮಲಗಿದ್ದಾರೆ ಎದ್ದು ಪುನಃ 7 ಗಂಟೆ ಸ್ಟಾರ್ಟ್ ಮಾಡ್ತಾರೆ ಮತ್ತೆ 8-9 ಗಂಟೆ ಬಂದು ಪುನಃ ಮಲಗುದು ಫುಲ್ ಡ್ಯೂಟಿ ನಾನು ಈತ ಪೊರ್ಲು ಮಂತೇರತ ಅಕ್ಕಲು ಮೊಕ್ಕಲವೆ ದೀಕ್ಷಿತ ಬೊಕ್ಕ ಮೇರು ಶ್ವೇತಾವೆ 2 ಜನ ಥ್ಯಾಂಕ್ ಯು ಸೋ ಮಚ್ ಅವೆ ಈತ ಶೋಕದ ಒಂಜಿ ಪೊರ್ಲುದ ಮೇಕಪ್ ಮಂತಿನೇಕ್ ಥ್ಯಾಂಕ್ ಯು